ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿಯನ್ ಬೇಲೆಗ್ ಪೋನಗನೆ ಅಕ್ಕನಕಲ್ಲ ಬೆದ್ರ ಮುಟ್ಟ ಬತ್ತೇರು ಅರೆಗ್ ಅಕ್ಕಗ್ ಟೆಸ್ಟ್ಗ್ ಬರ್ರೆತ್ತಂಡ್ ಅಂಚ ಕಶ್ವಿ ತುಲೇಜ್ ಎನ್ನ ಜಕ್ಕೆಲ್ಡುಕೊಲು ಅಂತಲು ಬೊಕ್ಕ ಬೇಲೆ ಪೋದೆ ಬೊಕ ತಿಕ್ಕುವೆ. ಹಾಯ್ ಗೈಸ್, ಯಾನ್ ಬತ್ತೆ ಶಾಪ್ ಬತ್ತದ ದೀಪ ಪೂರ ದೀದಾಂಡ್ ಕೋಡೆ ಅಕ್ಷತನ ಲಾಗ್ ಬುಡ್ತೇರು ಕೋಡೆ ಬುಡ್ನಿಯ ಮಸ್ತ್ ವ್ಯೂಸ್ ಬೈತುಂಡು ಬೊಕ ಸಬ್ಸ್ಕ್ರೈಬರ್ಲ ಆತೇರು ನಲ್ಲ ಒಂದುಂಡು ವ್ಯೂಸ್ ಅಂಚನೆ ಆವಡ್ ಅಕಲ್ನ ವೀಡಿಯೋ ನಿಕಲ್ ತೂದಿಜ್ಜಾರಂಡ ತೂಲೆ ಪೋದು ಅಂಕಿತ ತುಳು ಲಾಗ್ಸ್ ಉಂಡು. ಯಾನ್ ಪಾಡ್ದಿಪ್ಪುವೆ ಒಂಜಿ ಲಾಸ್ಟ್ ವೀಡಿಯೋಡ್ ಒಂಜಿ ಪಾಡ್ದೆ, ಈ ವಿಡಿಯೋಡ್ಲ ಪಾಡ್ದಿಪ್ಪುವೆ ಈ ವಿಡಿಯೋಡ್ಲ ಆಕಲ್ನ ಚಾನಲ್ ಪುದರ್ ಮೆನ್ಷನ್ ಮಾಡ್ತಿಪ್ಪುವೆ. ತೂದು ಸಪೋರ್ಟ್ ಮನ್ಪುಲೆ ಗಾಯ್ಸ್. ಅಂಚ ಅಕ್ಷತ 2 ದಿನ ರಜೆ ನೀ ಬೈತೇರು ಒಕ್ಕ ಪೊದಕೇನ್ಗ ಅಕ್ಕನಕ್ಲು ಟೆಸ್ಟ್ಗ್ ಬತ್ತೀನಿ ಅರೆಗ್ ಟೆಸ್ಟ್ಗ್ ಬರ್ರೆತ್ತುಡು ಅಂಚ ಅಕ್ಕ ದೊಡಮ್ಮ ಬಾಲೆ ಪೂರ ಬೈತೇರು ಬೆದ್ರಾಗ್. ಸೊ ಕೋಡೆ ಲಾಗೆ ಮಂದಿಜಿ ಕೋಡೆ ದಾದಾನ ಇತ್ತೆ ದಾದ ಪಂಡ ಅಕ್ಷತಲ ರಜೆ ಇರ್ತಾರತೆ ఒక ದಿನೋಲ ಮಂತಿನೇನೇ ಮನ್ಪುನು ಹೆಂಗ್ ಸತ್ಯ ಹೆಂಗ್ ಒಡ್ಡಿದು ಓಡು ನನ್ನ ಯಾನೊಂಚೂರು ಕಮ್ಮಿ ಮನ್ಪುನ ಇಟ್ಟುಲ್ಲೆ ಲಾಗ್ ಮನ್ಪುನದೆ ಪಂಡ ಅವು ಪಾಡ್ಡೇನೆ ಪಾಂಡೊಂಡತೆ ತೂಪಿನ ಜನಕ್ಲೆಗ್ಲಾತೆ ಮೊಲ್ಲಂಚಿನ ದಿನೋಲ ಇತ್ತಿನಾನೆ ಎಂದಾಪುಂಡು ಬೊಕ ಡೈಲಿ ವ್ಯೂಸ್ ಕೊರ್ಪುನಕಲ್ ನಿಕಲ್ ಕೊರೊಂದುಲ್ಲಾರು ನಿಕಲ್ ಸಪೋರ್ಟ್ ಮಂತೊಂದುಲ್ಲಾರು. ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ಇಪ್ಪಡ್ ನಿಕಲ್ನ ಸಪೋರ್ಟು ತೂಕ ನಾನೊಂಜಿ ನೆಕ್ಸ್ಟ್ ಪೇಮೆಂಟ್ ಬನ್ನೆಟ್ಟ ಡೈಲಿ ಲಾಗ್ ಪಾಡುವೆ ಬೊಕ್ಕ ಕಂಟೆಂಟ್ ಇತ್ತಂಟ ಮಾತ್ರ ಲಾಗ್ ಪಾಡುವೆ. ಹೆಂಗೆ ದಿನೋಲ ಮಂತದ ಬಚ್ಚಿಂಡು ಅವು ಬರ್ಪುನೆ 1K 900 1K 1.5K ಅಂಚಪುರ ಬರ್ಪುಂಡು ಬತ್ತೇರು ಅಕ್ಷತ ಇಡೇಗೆ ಪಾತೇರ್ಗ ಆರ್ನ ಲಾಗ್ದ ಬಗ್ಗೆ ಆರ್ನ 2 days ಜರ್ನಿದ ಬಗ್ಗೆ ಎಂಚ ಇತ್ತಂಡು 2 days ರಜೆ ಇತ್ತೇರು. ಸೊ ಎಂಚಾಂಡು ರಜೆ ರಜೆ ಇನಿ ಕಾಂಡಲ ಫುಲ್ ಬರ್ರ ಅಂತ ಉದಾಸೀನ ಆಯ್ತು 2 ದಿನ ರಜೆ ಇಟ್ಟಿತ್ತು ಅಂಚ ನೀ ಫಸ್ಟ್ ರಜೆಟ್ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಪೋದಿತ್ತ. ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಪೋಂದೆ ಅನ್ 13 ವರ್ಷ పండ ಎಂಕೇಪಕಾಲ ಓಡ ಯಾನೇಪ ಪೋಪೆ ಪನಿಗ್ಲೆ ಗೊತ್ತಾವಿ ಯಾನ್ ಎಲ್ಲಿಪ್ನ ಗೊಲ್ಲೆನಲ್ಲೇ ತೋತೆರ ದಾದನ ಅವು ನೆನ್ಪಿಪ್ಪು ಜತೆ ಎಲ್ಲಿಪ್ನ ಪೋತಿನ ಮಲ್ಲೈ ಬೊಕ ಮೆಚೂರ್ ಬತ್ತಾಯಿ ಬೊಕ ಏನು ಹೊರಲ್ಲ ಪೋತು ಯಾನ್ ನಮ್ಮ ಈತ ಕೈತಲು ಉಂಡು ನಮ್ಮ ಪೋಪು ಜಾಂಡ ಏರೇರು ಘಟ್ಟದಾಗ ಜಾಸ್ತಿ ಬರ್ತೀನಿ ಮಾತ್ರ ಎಂಕ್ಲು ಪೋತು ನಾನು ಯಾನಿ ರಶ್ ಇತ್ತು ಜಾತದಲ್ಲ ಕೋಡೆಗೆ ಅದನ್ನ ಎಷ್ಟು ಬೈದಿಗೆ ಒಂದು ದಿನ ಮಿಸ್ ಆಂಡ್ ಇಜಿನ ತಿಕ್ಕದು ಎಡ್ಡಾಡಿ ಇಜಿನ ಅವಳು ಎಂಕ್ಲೇನು ಜೈಲ್ದು ಪೂಡು ಪಾಲ್ದಿತ್ತು ಎಂಕ್ಲು ಲೈನ್ ಸ್ಟ್ರೇಟ್ ಪೋಯನೆ ಜನ ಇಪ್ಪೇರಿಗೆ ಅದ ರೈತ ಚಾಡದೆ ಒಂಥರ ಇಜಿನ ಆಯ್ತು ಚೈಲ್ದಲ್ಲ ಆಯ್ತು ಪಾರ್ದು ಉಪ್ಪೇರು ಎಂಕ್ಲೆ ಸ್ಟ್ರೇಟ್ ಪೋಯನೆ ಅಂಚ ಸುಬ್ರಹ್ಮಣ್ಯ ರಶ್ ಇತ್ತು ಸುಬ್ರಹ್ಮಣ್ಯ ಕೂಡ ಇದಕ್ಕೆ ಕೂಡ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಅಂಚ ಏನ ಮೆಗ್ದಿಗೊಂದು ಮಸ್ತ್ ಆಸೆ ಇರ್ತದೆ ಲಾಗ್ ಮಲ್ಪುಗ ಪಂದ್ ಅಂಚ ಮೇರ್ಲ ಪಣಸ್ತಾರೆ ಮಲ್ಪೆ ಎನ್ನ ಸಬ್ಸ್ಕ್ರೈಬರ್ ಇಂಟ್ಲ ಸಪೋರ್ಟ್ ಮಲ್ಪೇರು ಮಸ್ತ್ ಜನ ಬಂದೆ ಅಂಚ ಮಲ್ಪುಗ ಅಂದ್ ಗಾಡಿ ಕುಲೊಂದಿಲ್ಲ ಯಾನ್ ಆಡ ಬಂದು ಸ್ಟೋರೇಜ್ ಪೂರ ಡಿಲೀಟ್ ಮಾಡ್ತು ಸ್ಟೋರೇಜ್ ಪೂರ ಲಾಭಾಗುಂಡು ಅಲ್ಪೋದಕ್ಕ ಎಂಕ್ ಮಲ್ಪೋಡು ಇತ್ತು ಪಂಡ ಒಂಜಿ ಎಡ್ಡ ದೇವರ ಅಲ್ಪ ಅಂಚ ಮಲ್ಪ ಬಂದಂತ ಇಷ್ಟೊಂದಾದ ಮನ್ಪುನು ನರ್ವಸ್ ಎಲ್ಲ ಐಟ್ ಆಲ್ ಪಾತಿರ್ತದೆ ಜಾಲ್ ನನ್ನದಲ್ಲ ನರ್ವಸ್ ಆತಲ್ ಗೈಸ್ ಅಲ್ಲಿ ಫಸ್ಟ್ ಆತೆ ನರ್ವಸ್ ಇತ್ತಲ್ಲ ಪನ್ನು ಬತ್ತೆ ಇತ್ತ ಪೂರ ಮಲ್ಪು ಬ್ಲಾಗ್ ಅಲ್ಲಿ ನರ್ವಸ್ ಅಲ್ಲಿಗೆ ಇಂಟ್ರೆಸ್ಟ್ ಉಂಡು ಮಸ್ತ್ ಎಡಿಟಿಂಗ್ ಪೂರ ಎಡ್ಡೆ ಲೈಕ್ ಮಲ್ಪು ಅಲ್ಲಿ ಬೊಕ್ಕ ಡೈಲಿ ಮಾತ್ರ ಪಾಡ ರಾವಂತ ಪಂಡ ಅಲ್ಲಿ ಪೀಚಿ ಡುಕ್ಕುನು ಅಂಚ ಡೈಲಿ ಬ್ಲಾಗ್ ಪಾಡ ವಾರ ಕೊಂಜಿ ರಡ್ಡು ಪಾಡ್ತಿ ಅಲ್ಲ ಯಾವ ಅದೇ ರಡ್ಡು ಅಂಚ ವಿಡಿಯೋ ಲೈಕ್ ಆದಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ
ಬೊಕ್ಕ ಶೇರ್ ಮಾಡ್ತಲೇ ಶೇರ್ ಮಾಡ್ತಲೇ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ತಲೇ ಕಮೆಂಟ್ ಮಾಡ್ತಲೇ ಅಂಚ ಅಕ್ಷತನಕ್ಲೆಗ್ಲ ಒಂಜಿ ಸಪೋರ್ಟ್ ಮಾಡ್ತಲೇ ಐಟ್ ಕೆಲವೇರ್ನ ಕಮೆಂಟ್ ಫುಲ್ ಫುಲ್ ಸಬ್ಸ್ಕ್ರೈಬರ್ ಎಂಕ್ಲೆಗ್ ಮಂತದೇರು ಅಂಡಲ ನನಾತು ಮನ್ಪಲೆ ಏರೇರು ಪೂರ ಮಂದಿಜರ್ ನಿಕಲ್ಲ ಒಂಜಿ ಸಪೋರ್ಟ್ ಮಾಡ್ತಲೇ ಅಂಚ ಅಂಚ ತುಳುನಾಡ್ದಕ್ಲೆಗ್ ಒಂಜಿ ಸಪೋರ್ಟ್ ಅಲ್ಲಿಗೆ ಮಸ್ತ್ ಆಸೆ ಇತ್ತು ತುಂಬೂರು ತಿಂಚೆಲ್ಲ ಪನೋದಿತ್ತಲ್ಲ ಯಾನು ಒತ್ತಾಯಿಡ ಐಟು ಮಾತ್ರ ಸುಬ್ರಹ್ಮಣ್ಯದ ಐಟು ಪೂರ ಯಾನೇ ಪಾತಿರ್ತೇನೆ ಅಲ್ಲಿ ಪಾತಿರ್ತೇನೆ ಹೆಚ್ಚಿ ಅಂಚ ಅಲ್ಲಿ ಇಲ್ಲಡೆ ಬಂದಾಗ ಪೂರ ನಿಕ್ಲೆ ಲಾಗ್ ಇಲ್ಲಡೆ ಬರ್ತೇನೆ ಕೋಡ ಅಂಚ ಮುರಂದ ಇಟ್ಟು ಒಂದು ಜಂಗಿ ಬತ್ತರ ಹೋಗ್ತಾ ಒಂದು ವೀಡಿಯೋ ತೂಲೆ ಬರು ಅಂಚ ಅಂಚ ವೀಡಿಯೋ ಇಷ್ಟ ಒಂದೇನು ನಿಕ್ಲೆಗೆ ಸಪೋರ್ಟ್ ಮಾಡ್ತಿಲ್ಲ ಐನಾತ್ ಜಾಸ್ತಿದಾಗಲ ಸಪೋರ್ಟ್ ಮಾಡ್ತಿಲ್ಲ ಮೇಯ್ನ್ ಆಗ ಅಯ್ಯೋ ಅವ ಯಾನ್ ಪನ್ಪುನ್ ಕೋಡೆ ಲಾಗ್ ಮಂದಿಚಿ ಅರೆ ಯಾನ್ ರಡ್ಡು ದಿನ ರಜೆ ತಿಚ್ಚತ ಅಂಚ ಮುರಾಣಿ ಅಂಜಿ ಮಂತದೆ ಕೋಡೆ ಮಂದಿದಿ ಕೋಡೆ ಇಂಕ ದಾತ ಮನ್ಪುಂದೆ ದಿನೋಲ ಮಂತಿನೇನೆ ಮಂತಿನೇನೆ ಮಂದು ಗೈಸ್ ವ್ಯೂಸ್ ಒಂದು ಇಜ್ಜರ್ನ ಇಜಿಂದ ತುಂಬಾಂಡ ವಿಡಿಯೋ ಪಾಡ್ಬಿಟ್ಟು 1K ವ್ಯೂಸ್ ರಪ್ಪ ಒಂತು ನಿತ್ತೆ ವ್ಯೂಸ್ ಒಂದು ಇದು ರಡ್ಡು ದಿನದೇ ತೊಂಡು 1K ಆರೇನೆ ಸೊ ಒಂಚೂರು ಗ್ಯಾಪ್ ತೊಂಡು ಅಂಚೆ ಪೂರ ಇಂಥ ಕಾಂಡ ತಿಂಡಿ ಕನ್ನಡನ ಒಂದು ಕಂಡ ದೋಸೆ ಇರಗಿಲ್ಲ ಮಾತ್ರ ಆಯ್ತು ತಿಂಡಿ 2 ದಿನ ರಜೆ ಆಯ್ತು ಲಕ್ಕರ ಆಯ್ತು ಕಾಂಡ ಬೇಗ ಅದಾ ದೋಸಿನ ರಜೆ ಇರ್ತಂಡ ಮಸ್ತು ದಸ್ಸಿನ ಅಂಚ ಗೈಸ್ ಬರ್ಸ ಇನ್ನೆಂತ ಕಮ್ಮಿ ಉಂಡು ಕೋಡೆ ಇಟ್ಟು ಬರುಸನೆ ಕೋಡೆ ಬಸ್ಸ ಮುರಾಣಿ ಇಟ್ಟು ಬೊಲ್ಕಿರು ಮಕ್ಕಳು ಎಡ್ಡೆ ಬೊಲ್ಕಿರಿ ಮಾತ್ರ ಮಾರ್ಗ ಪುರದ ಆಲ ಎಡ್ಡೆ ಅಲ್ಪದ ಗುರಾಣಿಕೆರೆ ಬೆಳ್ತಂಗಡಿ ಮಾರ್ಗದ ಆಲ ಇದ್ದೆ ಇಜ್ಜು ಪಂಡದ ಆಲ ಇದ್ದೆ ಇಜ್ಜಿ ಸುಬ್ರಹ್ಮಣ್ಯದ ಓಕೆ ಗುರಾಣಿಕೆರೆ ಮುಟ್ಟ ಎಡ್ಡೆ ಉಂಡು ಮಾರ್ಗ ಗುರಾಣಿಕೆರೆ ಅಲ್ಪದ ಮೇನ್ ದಾಲ್ಪಂಡ ರೋಡ್ ಆಲ ಇದ್ದೈತೆ ಪೂರ ಬಸ್ಸಾಗ ಹೋಗ್ತಿಂದು ಅಲ್ಪ ಗತ್ತದ ಪೂರ ದೀತೇನೆ ಸರಿ ಮಂತೊಂದು ಸರಿ ಮಂತ ನಮ್ಮ ಜೊತೆ ಒಂದೇ ಅಮ್ಮ ತೋಜಾರ ವಿಡಿಯೋಡು ಆರು ಎಂಕಲಾರು ಒಯ್ತ ಆರು ಫುಲ್ ಸಾಕಾತ ಮಸ್ತ್ ಲಾಂಗ್ ಜರ್ನಿ ಎಂಕ್ಲೆಗೆ ಸಾಕಾತ ಹೋತು ಜಾತ ಆತು ಲಾಂಗ್ ಜರ್ನಿ ಮಸ್ತ್ ಸಮಯ ಇರ್ದು ಗೊತ್ತು 2 days ರಜೆ ಮುಗಿಂಡು ನಾನು ಅದೇಲೆ ಬೇಲೆ ಬಣ್ಣ ಗೀಮೆಟ್ಟು ಬರ್ತೇನೆ ಗುರಾಣಿಕೆರೆ ಇದ್ದು ಚೂಲಾಯಿ ಬರ್ತೇನೆ ನಿಕ್ಲೇನ ರೋಡ್ ಗಾಡಿ ಬರ್ತೇನೆ ಅವು ಎಡ್ಡೆ ಇರ್ತದೆ ರೋಡ್ ಎಂಟು ಪೋಯಿನಿ ಬೀಸ್ ರೋಡ್ ಅವ್ರು ರೋಡ್ ಎಡ್ಡೆ ಇಂದು ರೋಡ್ ಅತ್ತ ಪೋಯಿನಿಗಳು ಒಂದು ರೋಡ್ ಎಡ್ಡೆ ಬಣ್ಣ ಗೀಮೆಟ್ಟು ಬರ್ತೀನಿ ಒಂದು ಎಡ್ಡೆ ಇರ್ತೇನೆ ರೋಡ್ ಗುರಾಣಿಕೆರೆ ವೇಣೂರ ಅದು ಬೀಸ್ ರೋಡ್ ದಾಲ ಎಡ್ಡೆ ಊರು ಹೋಗ್ತೀನಿ ಏನೇ ಆಯ್ತು ಆ ರೋಡ್ ಮಿನಿ ಡೆಲಿವರಿ ಸಾರಿ ಪ್ರೆಗ್ನೆಂಟ್ ನಕಲು ಹೋಂಡ ಗ್ಯಾರಂಟಿ ಡೆಲಿವರಿ ಆ ರೋಡ್ ನಮ್ಮನೆ ಉಂಡ ರೋಡ್ ವಿಷಯ ಗೈಸ್ ನಾನು ಇಂದು ಕಾಂಡೆ ಹಿಂಗಲ್ಲಿ ಪಾತೆರ ಶುರು ಮಾಡ್ತಂಡ ಪಾತೆರ ನಾನು 2 ದಿನ ರಜೆ ಇತ್ತಿನತ್ತ ಅವು ಗಮ್ಮತ್ತು ಸ್ಟೋರಿ ಉಂಟು ಪಾತೆರ ಪುರ ಬೊಕ್ಕ ಪಾತೆರ್ಲಿ ಇಟ್ಟೆ ಇಂಚಿನ ಮೂಲ ಪಾತೆರ ಅಂತೂ ನಲ್ಪೆಟ್ಟ ವಾಯ್ಸ್ ಬರ್ತದೆ ಹಸತ ಸೊ ಒಕ್ಕ ತಿಕ್ಕುವ ಮಧ್ಯಾಹ್ನ ಅಕ್ಷತನ ಜೋಕುಂಡು ಆಯ್ತು ನುಪ್ಪು ಬಾಂಡು ಅಂಡಲ್ಲ ಚೂಚೂರು ಕಾಂಡೆ ಯಾವ ಚಂದಿ ತಿನ್ನಲ್ಲ ಬಸ್ ಅಂತ ಕಮ್ಮಿ ಉಂಡಿ ಅಡಿಪೋ ನಿನ್ನ ಗುಡುಪೋ ಗುಡುಕು ಅಂದು ನಾನು ಅಕ್ಕಲು ಬಿಸಿ ಇಲ್ಲೇರು ಬಾರಿ ದಾದ ಅಂತ ಟಿ ಶರ್ಟ್ ಕಟ್ಟು 2 ದಿನ ಜಾಲಿಗೆ ತೂಲೆ ಅನ್ನೆ ಪನ್ಪಂತುಲೆ ಕಾಡು ಮನುಷ್ಯಗೆ ಇತ್ತೀರಿ ಸೆಕೆ ಹಾಪುಂಡೆ ಎಂಗ್ಲೆ ಚಳಿ ಹಾಪುಂಡು ಅನ್ನ ಎಸೋಗಿ ಬರ್ತಿರ್ತದೆ ಬಲ್ದು ಆರು ಸೋಕೆ ಅಂತ ಋಷಿಕ್ ಬಿಡ್ ನಾರೆ ಸೆಕೆಂಡ್ ಕ್ಲೀನ್ ಲೈಫ್ ಕ್ಲೀನ್ ಕ್ಲೀನ್ ದೊಡ್ಡ ಒಂಥರ
ಇರ್ಲ ಸೋಕೋ ಜೋರ್ ಅಯ್ಯೋ ಕಾಮಿಡಿ ಇತ್ತಂಡವು ఒక ఉన్నసండా ఉన్నస్ దాతే కజిప్పు అక్కగ ಟೊಮೆಟೊ ಸಾರ್ ಟೊಮೆಟೊ ಸಾರ್ ಕೋಡೆ ಟೊಮೆಟೊ ಸಾರ್ ಬೇತೆ ಇನಿ ಕುಲ್ಲೆನ ಮಲ್ದಿನಿ ಅವು ಇನಿತ ಬೇತ ಕೋಡೆದ ಬೇತ ಡೌನ್ಲೋಡ್ ಮಾಡ್ತಿದ್ದೆ ಕಡಪುರ ನೆನಪಿಜ್ಜೆ ವಾಟ್ಸಪ್ ಬರ್ಪುಜ ಅರ್ಧ ಗಂಟೆದಾನ ಎನ್ನ ಸ್ಟೋರೇಜ್ ಪೂರ ಫುಲ್ ಆಪುನ ತುಕೆ ಒಂದು ಮೊಬೈಲ್ ಕೊರ್ರಿ ಆಟಿ ಆತ ಆಟಿ ದಾವಲ ಹೆಚ್ಚಿ ನಾನೇ ಎದ್ದಿನುಂಡಿ ಆಟಿ ಅದೇ ಹಾಯ್ ಇತ್ತೆ ಮೂಜಾರ ಅಂಡ್ ಇತ್ತೇವರಿ ಸಬ್ಸ್ಕ್ರೈಬರ್ ಆರು ದುಬೈ ಅತ್ತು ಫಾರಿನ್ ಒಲ್ಪಾರ್ದು ಗೊತ್ತಿಚ್ಚಿ ಪಿದೈರುಟ್ಟು ಪಿದೈ ಕಂಟಿಡು ಇತ್ತೇರು ಆರಪ್ಪ ಗೊರ ಬತ್ತಿತ್ತೇರು ಇತ್ತೆ ಎಲ್ಲ ರಿಟರ್ನ್ಗೆ ಅಂಚ ಬತ್ತು ಪಾತ್ರೆ ಪೋಯೇರು ಅಂಚ ಎನ್ನ ವಿಡಿಯೋ ಮಸ್ತ್ ಜನನಿಗಳು ಇದೇ ಕಂಟಿರ್ದೆ ಜಾಸ್ತಿ ತಗೊಂಡುಲ್ಲೇರು ತೂರು ಸಪೋರ್ಟ್ ಮಾಡ್ತೊಂದುಲ್ಲೇರು ಒಂಜಿ ಗೀತಾ ಆಂಟಿ ಅರೆಂಗ್ಲೆ ಕಾಲ್ ಮಾಡ್ತಿದ್ದು ಪಾತಿರ್ದೇರು ಕಾಲ್ ಮಾಡ್ತಂದ್ರೆ ಕಾಲ್ ಮಾಡ್ತೇವೆ ಕಾಲ್ ಮಾಡ್ತಾರೆ ಅಂಚ ಸುಮಾರು ಜನ ಇದೇ ಕಂಟಿರ್ದೆ ತೂಪೇರ್ದೆ ಪಂಡಕಲು ಊರು ಪೂರ ಮಸ್ತ್ ಮಿಸ್ ಮಾಡ್ತೊಂದು ಅಂಚ ತೂಪೇರು ನೇರ್ಲೆ ಇತ್ತೆ ಪತ್ತಿನಾರು ಪಂಡೇರಿ ಎಂಕಲ್ ಬೆದ್ರನೆ ತುಪ್ಪನು ಬೆದ್ರಾಡು ಒಲ್ಪ ಹೋಗುದೇರು ಒಲ್ಪ ಗರ್ತದೆ ತೂಪುನಿಗೆ ಇಂಪ್ರೂವ್ ಆಗಿಚ್ಚಿ ಬೆದ್ರದ ಒಂಜಿ ಮಾರ್ಕೆಟ್ ಅವು ಎತ್ತು ವರ್ಷ ಅಂದತೆ ಆ ಬೆದ್ರ ಮಾರ್ಕೆಟ್ ಅನಾಗ ಎಂಕಲ್ ಪರಬಾದು ಕೋಟುಡುಟ್ಟಿಗೆ ಮೇರ್ಪಂಡಿ ಅಪ್ಸರ ತಂದೆ ಪರಬಾದುಪ್ಪಯ್ಯ ಒಂಚಿ ರಡ್ಡು ಚೊಕ್ಲ ಅಕ್ಷತಾಗ ರಡ್ಡು ಜೋಕ್ಲ ಪೇರಿಗೆ ತೂಕ ಗೈಸ್ ಬೆದ್ರದ ಮಾರ್ಕೆಟ್ ಅನ್ನಗ ಅಕ್ಷತಾಗ ರಡ್ಡು ಜೋಕ್ಲ ಹೊಡಿ ರಡ್ಡು ವರ್ಷ ಒಂದೇ ಡ್ರಿಂಕ್ಸ್ ಆಡತ್ತೆ ಅತ್ತಬ್ಬುಗ ಏಪ ಉಂದ ಆತುಂಡು ಮಾರ್ಕೆಟ್ ಇತ್ತೇನ ಯಾನಿದೆ ಬರ್ತತ್ತ ಗೊತ್ತುಂಡೆ ಒಂದು 2 ವರ್ಷ ಆದಿಪ್ಪ ತೀರಾ 7 ವರ್ಷ ಆದಿಪ್ಪ ಅಂದ 7 ವರ್ಷ ಯಾನು ಜಾಯ್ನ್ ಏನಿರೋದೊಂದು ಜಾಜಿ ತಿಂಗಳು ತುಂಬತ್ತ ಈ ಬೊಕ್ಕ ಐತಿ ಅದು ತಿಂಗಳು ಯಾ ಫಸ್ಟ್ ಬರ್ತೀನಿ ಈ ಫಸ್ಟಾ ಯಾ ಫಸ್ಟ್ ಈ ಬೊಕ್ಕ ಬರ್ತೀನಿ ಒಂದು 7 ಬರ್ತಕ್ಕ 7 ವರ್ಷ ವಿಷಯ ಪೂರ ಖುಷಿ ಆಗ್ತದೆ ಒಂದು ಸಬ್ಸ್ಕ್ರೈಬರ್ ಪೂರ ಬಂದಾಗ ಅಂಡ್ ವ್ಯೂಸ್ ಡೌನ್ ಅನ್ನಾಗ ಒಂದು ಬೇಜಾರಾಗ್ತದೆ ದಾದ ಮಾಡ್ತೀನಿ ಕಂಟೆಂಟ್ ಎಲ್ಲ ದಿಕ್ಕು ಚೀಚಿಡು ಈ ಮರಿಯೆಲ್ಲ ಓಡೆಲು ಪೋರಲ್ಲ ಆಪುಜಿಟ್ಟೆ ಅವಳೊಂಜಿ ಒಂದು ಬೈತನು ಬಜಾರ್ ಏನನ್ನು ರಂದೊಂದು ಪೋಯಿ ಬೈಯರ್ದಾಗೆ ನಾನು ಎಲ್ಲ ತುಕ್ಕ ಇತ್ತೆ ಇಚ್ಚುಂಡತಿ ಬೈಯ ಫುಲ್ಲು ಕತ್ತಲೆ ಪಕ್ಕ ಕತ್ತಲೆ ಅಪ್ಪ ಗೊತ್ತುಂಡಿ ದೊಡ್ಡನಾಗ ಬರ್ಸ ಬರ್ತೀನಿ ಆ ಬರ್ಸ ಗೋಡೆ ಹೋಗಿ ಸೀದವರ ಇಲ್ಲ ಪೋಯಿ ಇಂದ ಆ ಬರ್ಸಾಗ ಎಂಕಲ್ಲ ಒಂಜಿ ಬಸ್ ಮಿಸ್ ಆಂಡ ಉಂಡತೆ ಒಂಥರ ಮಂಡೆ ಬೆಚ್ಚಾಪುಂಡು ಎತ್ತು ಕತ್ತಲಾಂಡ ಯಾರಿಗೆ ನಷ್ಟಂ ಕೊಡತ್ತ ಅಂದು ಅಲ್ಪ ಕತ್ತಲಾಂಡ ಆಪುಂಡು ಅದು ಇಲ್ಲಡೆ ಹೋದ್ರು ಕೂಡ ಪೋನಾಗ 7 ಗಂಟೆ ಆಪುಂಡು ಅಂದಿತ್ತಂತ ಬೇಗ ಕತ್ತಲೆ ಆಪುಂಡು ಇತ್ತೆ ಒಟ್ಟೊತ್ತಿ ನಷ್ಟಂ ಕೊಡಲ್ಲ ಕೋಡಿಗೆ ಆಪುಂಡು ಅಂಗನೆ ವಿಷಯ ಗೈಸ್ ಬೊಕ್ಕದ ಅದೇ ಬೊಕ್ಕ ನಾನ ಎಲ್ಲದಲ್ಲ ಗುರ್ತಿಕ್ಕ ಅಲ್ಲ ಇಲ್ಲಡೆ ಪೊತ್ತು ದಾದಿ ಇಲ್ಲಡೆ ಪುದ್ದಾಲ ಅಡಿಗೆ ಪೂರ ಆದುಪ್ಪುಂಡು ಇಲ್ಲಡ್ಲ ದಾಲ ವೀಡಿಯೋ ಮಾಡ್ತಾರ ಮತ್ತು ತಿಕ್ಕೊಂಡು ಇಜ್ಜರು ಕಂಟೆಂಟ್ ತಿಕ್ಕೊಂಡು ಇಚ್ಚಿ ಅವು ಕಂಟೆಂಟ್ ಇತ್ತಂಡತೆ ಥ್ರಿಲ್ಲಿಂಗ್ ಆಪುಂಡು ಒಂಜಿ ತೂಕ ಅಂದ್ ವೀವರ್ಸ್ ನಕ್ಲೆಗ್ಲ ತೂಕ ಅಂದ ಡೈಲಿ ಏಪಲ ಬೋರ್ ಪಾಡು ಹಾಕ್ಲೆಗ್ಲ ಬೋರ್ ಮೊನ್ನೆ ಇಚ್ಚಿನಯ ದಿನೋಲ ರಾಗ ನಮಸ್ಲಾತೆ ನಮ್ಮತ್ತೆ ಬೇತಕ್ಲ ಬೋರ್ ಅನಗು ಇಂಚಿನ ಯಾನೊಂಚೂರು ಬೋರಾಂಡನೆ ಬೇತಕ್ಲ ಕೊಡ್ತೀನಿ ನನ್ನ ಒಂದು ಬೋರಾಂಡ ತುವೇರ ಅಂಚದ್ದು ನೀಕು ತೂಂದೆ ಕೊಡೊಚ್ಚಿ ತೂಲೆ ಅಂಚ ಆತೇರು ಆ್ಯಕ್ಚುಲಿ ಗಮ್ಮತ್ ಆತೇರು ಸಬ್ಸ್ಕ್ರೈಬರ್
ಏ ಹೆಂಗ್ ಮಸ್ತ್ ಖುಷಿ ಅಂಡ್ ಫಸ್ಟ್ ವಿಡಿಯೋಗೆ ಯಾಕೆ ಸಬ್ಸ್ಕ್ರೈಬರ್ ಆಯಾರತ್ತ ಅಂದೆ ಯಾನೊಂಜಿ ಬಂಗ ಬರುವಂತೆ ದೇವರೇ ಒಂಜಿ 2 ಸಬ್ಸ್ಕ್ರೈಬರ್ ಏತು ಬಂಗ ಬರುವಂತೆ ರಾತ್ರಿ 12 ಗಂಟೆ 1 ಗಂಟೆ ಎಲ್ಲ ಕುರ್ಲ ತೂತು ಏತು ಸಬ್ಸ್ಕ್ರೈಬರ್ ಆಯ್ರು ಏತಾಯ್ರು ಒಂದಿಟ್ಟು 92 ಆಯ್ರು ಇನಿ 100 ಆವೋಡು 100 ಆಫ್ ನಾನು 92 ಆಯ್ರು ಯಾಕಂದ್ರೆ ತುನಗೆ 82 ಇತ್ತು 92 ಇತ್ತಂಜಿ ಹೊಸ ಫ್ಯೂಚರ್ಲ ಬೈದಲು ಯಾವ್ದಾದ ಪಂಡ ಫಸ್ಟ್ ನೀವು ಲಾಗ್ ಮಾಡಿ ಬರತ್ತ ಆಕಲ್ನ ವಿಡಿಯೋನು ಯೂಟ್ಯೂಬ್ ತನ್ನ ಮಾತಿರ ಮೊಬೈಲ್ದ ಫಸ್ಟ್ ಪೇಜಿಗೆ ಸೆಂಡ್ ಮಾಡ್ಕೊಂಡು ಫಸ್ಟ್ ಪೇಜ್ ಪಂಡ ನಮ್ಮ ಯೂಟ್ಯೂಬ್ ಓಪನ್ ಮಂತಿ ಕೂಡಲೇ ಒಂಜಿ ಪೇಜ್ ಬರ್ತದೆ ಆ ಪೇಜ್ ಸೆಂಡ್ ಮಾಡ್ಕೊಂಡು ಅಂಚಾದ ಅವು ಒಂಜಿ ಅಡ್ವಾಂಟೇಜ್ ಅಂತ ಪನೋಲಿ ಇತ್ತೆ ಲಾಗ್ ಸ್ಟಾರ್ಟ್ ಮನ್ಪುನಾಕ್ಲಿಗೆ ಏರ್ಲ ಸ್ಟಾರ್ಟ್ ಮಾಡ್ತಾರೈತಲ್ಲ ಸ್ಟಾರ್ಟ್ ಮಾಡ್ತಲೆ ಬೇಗ ಅಂಚ ಆಕಲ್ನ ನನ್ನ ಏಕ ಪಡೋರಿ ಒಂಜಿ ಲಾಗ್ ಅಲ್ಲಿ ಪೋಪಲ್ ನಾನು ಎಲ್ಲ ಪೋಪಲ್ ಉಡುಪಿ ಪಾಲು ಉಡುಪಿ ಇಡುಪ್ಪುನು ವಾರಡೊಂಜಿ ರಡ್ಡಾಂಡಲ ವಿಡಿಯೋ ಪಾಡೊಂದು ಉಪ್ಪುಂಡು ಏರ್ಪುರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಆಯ್ತು ಬೇಗ ಆಯ್ತು ಅಕ್ಷತ ಫಸ್ಟ್ ಲಾಗಡ್ ಅಕ್ಷತಾನೆ ಬರ್ತಿರ್ತೇನೆ ಸೆಕೆಂಡ್ ಲಾಗಡ್ ಅಂಚನೆ ಉಂಡಿಗೆ ಸೆಕೆಂಡ್ ಲಾಗು ಸೆಕೆಂಡ್ ವ್ಲಾಗ್ ಎಲ್ಲ ಪಾತಿರ್ದೆ ಬೊಕ್ಕ ಥರ್ಡ್ ವ್ಲಾಗ್ ಅಕಲೆ ಪೋತು ಕೋಡೆದ ಲಾಗ್ ಕೋಡೆದ ವ್ಲಾಗ್ ಇದು ಪಾತಿರ್ದು ಉಪ್ಪಲ್ಲಂದು ಏನಿದೆ ಆ ಬೊಗ್ಗಿನೊಂಚ ಹಾಕಿ ನೀರು ಫುಲ್ಲು ಸೈಯರ್ ಅಂದಿ ರಡ್ಡು ಕಿನ್ನಿಲುಂಡ ಗೈಸ್ ಏರೆಗ್ಲ ಬೋಡ ಬೊಗ್ಗಿ ಫುಲ್ಲು ಸೈಯರ್ ಹೋಗ್ತಿದ್ವಿ ಮಾತೆಲ್ಲ ಏನು ಪುತ್ತ ಮಲ್ಪೆ ರೋಡ್ ಪೋಪುನಕ್ಲು ಬರ್ಪುನಕ್ಲು ಇಲ್ಲ ಸುಮಾರು ಜನ ಕೇಂಡೇರು ಹೆಂಗೆ ಕಿತ್ತೆ ಬತ್ತಿನ 6 ಸಬ್ಸ್ಕ್ರೈಬರ್ಲ ಕೇಂಡೇರು ಕೋಡಾರು ಗೀತಾ ಆಂಟಿ ಅರ್ಲ ಕೇಂಡೇರು ಬೊಕ್ಕ ಕುಟೋರ್ತಿಯರ ಸಬ್ಸ್ಕ್ರೈಬರ್ ಮೆಸೇಜ್ ಮಂತ್ ಕೇಂಡೇರು ಅವ್ ನಾಯ್ದ ನಮ್ಮ ರಬ್ಬರ್ ಪಾಡ್ತೀನ ಅವು ಏನಿತ್ತ ವಿಡಿಯೋ ಗೊತ್ತಾಗ್ತದೆ ಬಂತು ಏನಿತ್ತ ಮಂಚ ಊರ ಎಂಕಲ್ನ ಫ್ಯಾನ್ಸ್ ಗೈಸ್ ಫ್ಯಾನ್ಸ್ ಆಮೇಲೆ ಪೂರ ಫ್ಯಾನ್ಸ್ ಗಾಳಿ 3 ನೈಟ್ ಎಂಗಲ್ ರಾಪ ಫ್ಯಾನ್ ಅವೊಂಜಿ ಕಮೆಂಟ್ ಬರ್ಪುಂಡಾರ್ನ ನಿಗಲು ಏಪ ತೋರಾರೆ ನಿಗಲು ತಿನ್ಪು ಜರ ನಿಗಲು ಗಾಳಿ ಪೋಪಾರು ಎಂಗಲು ಗಾಳಿ ಪೋತು ಜ ಈ ಸರಿತ ಏತು ಗಾಳಿ ತಿನ್ ಗೊತ್ತಿಲ್ಲ ವಾವ ಊರೇ ಪೋಡು ಗಾಳಿ ಎಂಗಲ್ ಪೋತು ಜ ಗಾಯ್ಸ್ ಕುಡರ ಗಾಳಿ ಬಂದಾಗ ಉಂಟು ಇಷ್ಟಲ್ಲ ಒಂಜಿ ಬಸ್ ಬರ್ತನೆಲ್ಲ ಇನ್ನಿಂತ ಬಸ್ ಇಜ್ಜಿ ಒಂತ ಪಿದರ್ ಬಸ್ ಪಾಜಲ್ಲ ಜಿನ ಬಸ್ ಬತ್ನಾಗ ಉಳ್ಳಾಯ್ಡು ಫುಲ್ಲು ನಾಲ್ಕು ಲಕ್ಕುಜ ನನ್ನರ ನೆನ್ಪಂದೆ ಗಾಳಿ ಬಸ್ ಉಂಟು ಒಂಜಿ ವಿಡಿಯೋ ಮನ್ಸು ಬಂದಿಲ್ಲ ಗಾಳಿಗೆ ರಾಪಾರು ಅಂಚವನ್ಪುನಾಡ ಸಂಪ್ರದಾಯಕ್ಕಲೆ ಗಟ್ಟಿಪ್ಪುನು ತೋರದಕ್ಕ ಗಾಲ ಉಪ್ಪುಜೇರು ಗಟ್ಟಿ ಅದೇ ತೋರದಕ್ಕಲಿಗೆ ಪಾರೆ ರೆಡ್ ಬಾಕಿ ಬೋಡಿಗೆ ಏ ತೋರದಕ್ಕಲ್ಲ ಎನ್ನ ಲಾಗ್ ಓದಿಪ್ಪೆ ಸಾರಿ ಗೈಸ್ ಒಕ್ಕಾಗಲ್ಲ ಬೆಚ್ಚೋಡು ಅನ್ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಇತ್ತೆ ಕೆಲವು ಜನ ಏನನ್ನ ಅನ್ಸಬ್ಸ್ಕ್ರೈಬ್ ಮಂತೊಂದು ದಾಯಂದು ಗೊತ್ತಿತ್ತು ಗೈಸ್ ಒಂಜಿ ದಿನ ತುನಗ ಪ್ಲಸ್ ಸಿಕ್ಕುಂಡು ಒಂಜಿ ದಿನ ತುನಗ ಒಂಜಿ ಜನ ಮೈನಸ್ ಸಿಕ್ಕುಂಡು ಪ್ಲೀಸ್ ಮೈನಸ್ ಮಲ್ಪುಜಿ ದಾದೆ ಉಂಡು ಸಬ್ಸ್ಕ್ರೈಬ್ ಮಂತ್ನ ನಿಕ್ಲೇದಲ್ಲ ಕಾಸು ಖರ್ಚಾಪು ನನಗೆ ನಾ ಅಕೌಂಟ್ ಉಂಟು ಕಾಸು ಹೋಗ್ಕೊಂಡೆ ಇಚ್ಚತೆ ಮೈನಸ್ ಮಲ್ಪುಜಿ ಗಾಯ್ಸ್ ಪಾಪದಕ್ಕಲು ಅಂತ ಮಿತ್ತು ಬರೋಡು ಅತ್ತೆ ಅಂದು ಏತಂದು ಮುಲ್ಪನೆ ಪರಪುನು ಅಂತ ಸಪೋರ್ಟ್ ಮಾಡ್ತಂಡ ಮಾತ್ರ ನಮ್ಮ ಮಿತ್ತು ಬರ ಸಾಧ್ಯ ಅಂದು ಬಂಗೊಂಡು ಯೂಟ್ಯೂಬ್ ಅಂತ ನಾವು ಬಂಗೊಂಡು ಹಿಂಗೆ ಫಸ್ಟ್ ಪೇಮೆಂಟ್ ಏಪ ಬೈತನ ನಿಕ್ಲೆ ಗೊತ್ತಿತ್ತು ಸೆಕೆಂಡ್ ನಲ್ಲ ಬೈದಿಜಿ ಪಂಡ ನಿಕ್ಲೆ ಎನ್ನೆಲೆ ಯೂಟ್ಯೂಬ್ ಬುಡಿಯಾನಿ ತಿಂಗೋಲಿ ಇಡೀಕಯನ್ ದಿನೊಲ ಒಂಜೊಂಜಿ ಮಂತು ಪಾಡೋದಿಲ್ಲ ಇಂಕ ಬೊಡ್ಡಿದು ಪೋಂಡಿ ಅಲ್ಲಿ ಪಂಡೆ ನಿತ್ತ ಲಾಗಡೆ ನಾನು ಒಂಚೂರು ಸ್ಟಾಪ್ ಮನ್ಪುನ ಇಟ್ಟುಲ್ಲ ಅಂದು ತೂಕ ಕಂಟೆಂಟ್ ತಿಕ್ಕಂಡ ಪಾಡುವೆ ಇದಿಂದ ಡೈಲಿ ಲಾಗನ್ ಸ್ಟಾಪ್ ಮನ್ಪೆ ಇಂಚ ಕಂಟೆಂಟ್ ತಿಕ್ಕುಡತ್ತೆ ಮೇನ್ ಒಂಜಿ ಫಂಕ್ಷನ್ ಒಂಜಿ ಒಂಚಾಂಡಲ ಪಾರಂಡ ಐನ್ ಪುರಾಂಡ ಪಾಡುವೆ ನಾನು ಕಮೆಂಟ್ ಬರ್ತದೆ ಕಂಟೆಂಟ್ ಇಜ್ಜಿನ ನಮ್ಮಲ್ಲಿ ಡೈಲಿ ಪಾಡ್ಲೆ ಯಾನು ಉಂಡೆ ತಿಂಡೆ ಐನೇ ಮಂತ್ ಪಾಡ್ಬೇಕು ಒಕ್ಕ ಹೆಂಗೆ ಗೊತ್ತಿದ್ವಿ ವ್ಯೂಸ್ ಬಂದಿಲ್ಲ ಹೆಂಗೆ ಗೊತ್ತಿತ್ತು ಪ್ಲೀಸ್ ಅನ್ಫಾಲೋ ಮಲ್ಪೊಚ್ಚಿ ಅನ್ಸಬ್ಸ್ಕ್ರೈಬ್ ಅನ್ಫಾಲೋ ಇನ್ಸ್ಟಾಗ್ರಾಮ್ ಒಕ್ಕೊಂದು ಕಂತೆ ಲೈವ್ ಬರ್ತದೆ ಲೈವ್ ಬರುವುದು ಪ್ಲಾನ್ ಪಾಡೊಂದಿಲ್ಲ ಮೇನ್ ಸಂಡೆದಾದ ಪಂಡ ಔಟಿಂಗ್ ಇಟ್ಕೊಂಡು ಮುರಲ್ಲ ಎಂಕಲು ಎಣ್ಣೆ ಸಂಡೆ ಪೋಯಿ ಲೈವ್ ಇನ್ಸ್ಟಾಡ್ ಪೋಯಪ್ಪ ಯೂಟ್ಯೂಬ್ ಇನ್ಸ್ಟಾಡ್ ಬರೋಡಿ ಯೂಟ್ಯೂಬ್ ಬರೋದು ಯೂಟ್ಯೂಬ್ ತಕಲ್ ಮಾತೆಲ್ಲ ಇನ್ಸ್ಟಾಗ್ರಾಮ್ ಇದ್ದೇರಿ ಇನ್ಸ್ಟಾಗ್ರಾಮ್ 1,000 ಫಾಲೋವರ ನೆಟ್ 3,000 ಉಂಟಲ್ಲ ನೆಟ್ ಜಾಸ್ತಿ ಅಂಚ ಗೈಸ್ ಆಯ್ತಲ್ಲ ಒಂದು ಲೆಕ್ಕನು ಕ್ವಶನ್ ಲೆಕ್ಕನು ಲೈವ್ ಬಲೆ ಅಂತ
ರದ್ದು ಕಮೆಂಟ್ ಇರ್ತದೆ ತೂಕ ಎಲ್ಲ ಸಂಡೆ ಮಿನಿ ಔಟಿಂಗ್ ಇಚ್ಚಿನ ಬರ್ಪ ಇಲ್ಲ ಸಂಡೆ ಮುರನಿ ಸಂಡೆ ಎನ್ನಿಯ ಇಂಕ್ಲು ಮುರನಿ ಸಂಡೆ ಇಂಕ್ಲು ಫುಲ್ಲು ಸೈಯರ್ ಔಟಿಂಗ್ ಇತ್ತು ಔಟಿಂಗ್ ಬಿಡ್ತೀರಿ ಎಲ್ಲಂಚಿಲ್ಲ ಉಂದಾಕ್ನಿ ಔಟಿಂಗ್ ಅಂದಿತ್ತ ಬುಡೊಂದಿಲ್ಲ ನನಗೆ ಜೋಕ್ಲಿಗೆ ಎಕ್ಸಾಮ್ ಶುರು ಅಂಡ ಅಪ್ಪಗೆ ಅಪ್ಪ ಬಿಟ್ಟಿದೆ ಒಂದು ಲೆಕ್ಕ ಬುಡೂರು ದೇಪಂಡ ಎಂಕ್ಲೆ ಬಿಸ್ನೆಸ್ ಮೀನ್ ಸ್ಟೂಡೆಂಟ್ ಬಿಸ್ನೆಸ್ ಇಂಚ ವೀಕ್ ಈ ವೀಕ್ದ ನಡುಡು ದಾದ ಬಿಸ್ನೆಸ್ ಸಿಕ್ಕಿತ್ತು ಔಟಿಂಗ್ ಬುಡಿಯರ್ನ ಎಂಕ್ಲೆ ಲೆಟ್ಟ ಬಿಸ್ನೆಸ್ ವಾರದ ಪೂರ ಕವರ್ ಆಗ್ತದೆ ಔಟಿಂಗ್ ಬುಡೋಡ್ ಆಕ್ಚುಲಿ ಎಂಕ್ಲೇರ್ದೆಲ್ಲ ಜಾಸ್ತಿ ಎಂಕ್ಲ ದನಿನಕ್ಲೇನೆ ಜಾಸ್ತಿ ಯಾರಲ್ಲೂ ಹಸಿತಾ ಹಳೆಗೌದು ಹಸಿತಾ ಪಡ್ಲೆ ಒಂದು ಪಡ್ಲೆ ಅಂಡ ಬಿಸ್ನೆಸ್ ಔಟಿಂಗ್ ದಲ್ಲ ದುಂಬುದ ಲೆಕ್ಕ ಬರೋದಿಲ್ಲ ಬರ್ಪುಜಿ ಅಂಡ ಓಕೆ ನಮ್ಮನ ವಾರದ ನಡುತ್ತ ಒಂದೆಲ್ಲ ಕವರ್ ಅಂಚ ಮಾಡಿ ಟೈಮ್ ಮಾಡಿ ಬಾಯ್